ಹಾಯ್ ಮಾತರಿಗ್ಲ ನಮಸ್ಕಾರ ಎಂಚ ಉಳ್ಳಾರನಿಗೆ ಮಾತ ಸೌಖ್ಯತಿ ಯಾನಂಚು ವೀಡಿಯೋ ಮಲ್ಪುನ ಎನ್ನ ಮೇಪನ ಮಿಕ್ಸಿ ಜಾಲ್ ಮಲ್ಪುನು ಮಾರ್ರೆ ಆ ತಾರ ಮಿಕ್ಸಿ ಜಾಲ್ ಮಂದಿಜಿನ ಎಂಗ್ಲ ಬಂದಿಲ್ಲ ಜಿಂಜೋಡ್ತ ದಾದ ಅನ್ಕೊಂಡು ಸಮಸ್ಯೆ ಏನಾರು ಮಿಕ್ಸಿ ಜಾಲ್ ಮನ್ಪುನ ಅಂದ ವೀಡಿಯೋ ಬಂದ್ಕೊಡು ಹೆಂಗೆ ಬೈತೆ ಟೈಮ್ ಇಟ್ಲ ವೀಡಿಯೋ ಬಂದ್ಕೊಳ್ಳಿ ಇಕ್ಲಿಗೆ ವಿಷಯ ಗೊತ್ತುಂಡಿ ವಿಷಯ ದಾದ ಪಂಡ ಯಾನು ಮೀನು ಮೂರು ನೀನು तू अंदे निकली एत समय बल्ले मस्त समय मीन तिने मस्त समय मस्त बंड मस्त समय ಎಂಚ ಪಂಡ ಮೀನಿಜ್ಜಿಂಡ ಯಾನಿಜ್ಜಿ ಮೀನಿಗೋಸ್ಕರ ಮೀನಿಗಾಗಿ ಬದುಕಿರುವುದೇ ನಾನು ದೇವಿರುವ ನಾನಂದ್ರೆ ಮೀನು ಅಂದರೆ ನಾನು ಅತ್ತ ಮೀನುಗಳ ಒಂಜಿ ಬೇಜಾರಾದಿಪ್ಪು ಮೂಲ್ದಾನೆ ನಾನು ಕೊನಾರ ಬರ್ಪು ಜೊಲು ಮೂಲ್ದಾಯ ನಾನು 3 ಜೊಲು ತಿಂಪು ಜೊಲು ಒಳ್ಳೆಂಡ ಕೋಪನ ಇಜ್ಜಪ್ಪ ಯಾರು ಮೀನುಡಂತೂ ಕೋಪನೇ ಇಜ್ಜಿ ಎಂಚಿನ ದಾದ ಬಂಡಲ ಏರು ಎಂಚಿನ ಬಂಡಲ ಮೀನು ತಿನ್ನರೆ ಬಲ್ಲಿ ಪಂಡ ಅವೇನದ ಅಪ್ಪುಜಿ ಬೇತ ದಾದಾಂಡಲ ಬುಡುವೆ ಮೀನು ನಂಜಿ ಬುಡ್ಗ್ಯಾರ ಅಪ್ಪುಜಿ ತೂಕ ಅಮ್ಮ ಇಂಕ ದಾದ ಮಂತೇರುಂದು ಅಮ್ಮ ದಾದ ಮಂದಾರಿಯೇ ಓ ಜ್ಯೂಸಿಯೇ ಜ್ಯೂಸ್ ಎರಡು ಜ್ಯೂಸ್ ಮಾಡ್ತೀನಿ ಎಂಟು ಬಾಜಿ ಎರಡು ಜ್ಯೂಸ್ ಅರೆ ಬಾಜೆಲಾನಾಗ ಎಲ್ಲೂ ಜ್ಯೂಸ್ ಮಾಡ್ಕೊಂಡಿದ್ದೆ ಎಂಕ್ಲಿ ಬಾಜೆಲಾನಾಗ ತರೆಗ್ ಬಾಜೆಲಾನಾಗ ಎಂಕಲ್ಲ ಬರೋಡೆ ಅರೆಗ್ ಬಡಾನಾಗ ಎಂಕುಲ್ಲ ಉನೋಡೆ ಆರ್ ದಾದ ಮಂತೆರಿಂಡಲ ಐನ್ ಎಂಕಲ್ ತಿನೋಡೆ ಇತ್ತ ಎಲ್ಲೂ ಜ್ಯೂಸ್ ಮಂದಿರ ಏತ್ ನೀರ್ ಕೂಟಿಯರಿ ಕೋಲ ಚಪಾತಿ ಕೋಡೆ ಎಂಕುಲ್ ಪೊಳಲಿ ದೇವಸ್ಥಾನಗ ಪೋದಿತ್ತ ಸಮೋಸಾನೆ ಚೆಕ್ ಆನಿಗ್ಲೆ ಒಂಜಿ ಸ್ಟೋರಿ ಬಂದ ಕೋಡೆ ಅಂಕಲ್ ಪೊಳಲಿ ಪೋದಿತ್ತ ಎನ್ನಂದೆ ಅಂಚದಾದ ಅನ್ಪಂಡ ಅಲ್ಪ ಪುರ ಕೆಲವು ಸ್ಟಾಲ್ ಪುರ ಇತ್ತ ನಾವೇ ಎಂಕ್ಲೆಗೆಲ್ಲ ಹಂಕಾರ ಅಲ್ಪ ಪೋದು ತಿನ್ಪುನೇಕ್ ಅಲ್ಪ ಉಲ್ಪಾಂಡಲ ತಿನ್ಪುನೇಕ್ ಎಂಕುಲ್ ದಾದ ಮಂತೀನಿ ಪೋನಾಗ ಆನ್ ದ ವೇ ಟೋಲಾಂಡಲ ಹೋಟೆಲ್ ತಿನ್ಕಂದ ಪಂಡ ಎಂಕುಲ್ ಒಣಸೆ ಮಂತಿತ್ತ ಬಯ್ಯ ಬೇಗ ಬಿದಾರ್ದಿತ್ತ ಅಂಚ 10 ಗಂಟೆರ್ದು ಬೊಕ್ಕ ನಿಕ್ಕಲೇವಲ್ನೆ ವಾ ಹೋಟೆಲ್ ಓಪನ್ ಇಪ್ಪುಂಡು ಸುತ್ತು ನಾರ್ದು ಇಡೀ ಬಲಿ ಬರ್ತದೆ ಎಂಕುಲ್ ಲಾಸ್ಟ್ ರೀಚ್ ಆತೀನಿ ಬೆದ್ರಾಗ ಕೆಲವು ಹೋಟೆಲ್ ಪೋಯ ಅವಳು ಫ್ರೈಡ್ ರೈಸ್ ಬೊಕ್ಕ ನೂಡಲ್ಸ್ ಬುಡ್ದು ಬೇಕು ದಾಲ ಇಜ್ಜಿ ಬಂಡೇರ ಅಂಚ ಎಂಕುಲು ಲಾಸ್ಟ್ ರೀಚ್ ಆಯ್ ನೋಡೆ ಪಂಡ ಬೆದ್ರಾಗ ಜಯಶ್ರೀ ಹೋಟೆಲ್ಗ ಅವಳು ಮಾತ್ರ ಎಂಕ್ಲೆ ಬೋಡೈನ ಫುಡ್ ಪೂರಲ್ಲ ಇತ್ತನ್ ಪಾಪ ಆತ ಅರ್ಜೆಂಟ್ಗಳು ಹಾಕ್ಲು ಎಂಕ್ಲೆ ಮಂತು ಕೊಡ್ತೇರವೆ ನಮ್ಮನ ಬೆದ್ರದ ಜಯಶ್ರೀ ಹೋಟೆಲ್ ಅಂಚ ಅರೆಗ್ ಯಾಕೇಂಡ ಅರೆಗ್ ದಾದ ಬೋಡಮ್ಮ ಈ ದಾದ ಒಂದು ಪೈನ್ ತಿಂದೆ ಬಂಡೆ ರಂಜಾನ್ ಅರೆಗ್ ಚಪಾತಿಲ ಒಂಜಿ ಸಮೋಸಲ ಬನ್ನಿಯಾವೆ ಎಂಕಲ್ ರೋಟಿ ಬಂಡ ಆರ್ನ ಇದು ತಿಂಡಿ ಜೇರ್ನ ಬಂದು ಅರೆಗ್ ಸಮೋಸ ದಾಲ್ ಎಡ್ಡೆತ್ತು ಜಿಗೆ ಆ್ಯಕ್ಚುಲ್ ಅದು ಅಲ್ತ ಸಮೋಸ ಆತು ಫೇಮಸ್ ಪಂಡ ಅರೆಗ್ ರುಚಿ ಪತ್ತು ಜಿ ಅರೆಗ್ ಅಲ್ತಂದತ್ತು ಈಗಲೂ 5 ಸ್ಟಾರ್ ಹೋಟೆಲ್ದಾಗ ಅಂತ ಕೊರ್ಲೆ ಆರೆ ಎಡ್ಡೆ ಇಜ್ಜಿಂದೆ ಬಂದ್ಪುನ ಅರೆಗ್ ಅರ್ನನೇ ಅಡಿಗೆ ಮಿತ್ತು ನಮ್ಮ ಪುರ ಚಲ್ಲು ಎಂಚಿನ ರೋಸ್ಟ್ ಡಿಕ್ಕ ಮನ್ಪುಲೆ ಆರು ಉಪ್ಪಡು ಅಂತಾರನೆಲ್ಲ ಅವು ಭಯಂಕರ ಇತ್ತ ಜ್ಯೂಸ್ ಕೊಪ್ಪರ ಇದ್ದೆ ಅಂಕ ಮೀನ್ ಕನ ರೆಂಡು ಮೀನು ಡಿಕ್ತೇನೆ ವಿಷಯ ಅವ್ವಿ ನಾನು ಮೀನ್ ಕನರ ಹೋಗು ನಿತ್ತ ಮೀನ್ ತಿನ್ನದ ಮಸ್ತ್ ತಿನ್ನಾಡ ಅಮ್ಮ ಮೀನ್ ಕನ ತಂಡ ಇರ್ದಾದ ಕಜಿಪ್ ಅನ್ಪಾರ ಯಾ ಮೀನ್ ಕನ ಪೇತೆ ಇರ್ದಾದ ಅನ್ಪಾರ ಇನ್ನಿತ್ತ ಅಡಿಗೆದಾದೆ ಹಾ ಟೊಮೆಟೊ ಸಾರು ಕೊಜಾಪು ಅವು ಇರೇಗ ಎಂಕ್ ಎನ್ನಮ್ಮ ವೆಜ್ ನಿಕ್ಲೆ ಗೊತ್ತಿಲ್ಲ ಯಾನ್ ಮೀನು ಮೂರ್ದು ಫ್ರೈ ಮನ್ಪರ ಯಾನೆ ಆರು ಟೊಮೆಟೊ ಸಾರು ಅನ್ಬೇರಿಗೆ ಬೋಲಂತ ಅರ್ಥ ಉಪ್ಪು ವಾ ಕಾಂಬಿನೇಷನ್ ಮಾರೆ ಬಾರಿ ಖುಷಿ ಆಪಡು ಬಂದ ಮೀನು ಬಂದಾಗ ಎನ್ನಮ್ಮ ಮೋನಿಡೊಂಜಿ ತೆಲಿಕೆ ಉಂಡತ ನಿಕ್ಕು ದಾದ ಗುರುನೆಲ್ಲ ಬರಂದ ಆತು ಖುಷಿ ಆಪಡು ನಿಂಗೆ ಕ್ರಸ್ ಆವಡು ಮೀನುಡ ಅಯ್ಯೋ ಈತ ಮೀನ್ ಕನರೆ ಪೋಪನ್ ಪೋಯ್ ಬೆದ್ರಗ್ ಯಾನಿಲ್ಲದ ಡ್ರೆಸ್ ಡೇ ಪೋಪುನ ಐಕ್ಕೋಸ್ಕರ ನಾನು ಐತ್ತ ಒಂದೊಂದು ಊರ ವಾರಿಜ್ಜಿ ಪತಂಬರ್ರೆ ಪೋಪುನು ಮೀನು ಬಂಗಾರನತ್ತು ಅಂಚಾದು ಎಂಕ ಬಂಗಾರದ್ಲ ಮಿತ್ತೆ ಮೀನ್ ದಾದ ಬನ್ಪರ್ ಪೋಯ್ ಬಲೆ ಜಾಸ್ತಿ ಬಾತೆ ರುಚಿ ಚೀಟು ಯಾನಿ ಇತ್ತ ಮಿಮ್ಮಿ ಕನ್ಪುನು ಬಾಯ್ ಚೀಟು ಬಾಯ್ ಒಂದು ಅಲ್ಲನೆ ಅವೇ ಸೋಪ ಪಿದೇಡು ಕುಲ್ಲುನ ನಾಯಿ ನರಕ ಮಂತು ದೀತಾರ ಆತ ಐಟ್ಟೆ ಕೂಚುನು
ಅಟ್ಟ ಗೊತ್ತಿನ ಇಟ್ಟೆಂಗಳು ಮಿಮ್ಮಿ ಕಂಪುನು ವಾಚಲೆ ದಾದ ಗೊತ್ತುಂಡೆ ಮೀನು ಕನತೆನಾ 200 ರೂಪಾಯಿ ಪತ್ತೊಂದು ಪೋಡಿತ್ತಾನೆ 200 ರೂಪಾಯಿ ಬಂದ 550 ಪತ್ತೊಂದು ಬರ್ತದೆ ಬರನೆ ಎಂದ ಇಂಚ ಮಂತ ನಿಂಗೆ ಗೊತ್ತಾಪುಜಿ ಮೀನು ಕನರೆ ಒಂಜಿ ಜನ ನಂತು ಬಿಲ್ಕುಲ್ ಕಡಪುರಿಯರೆ ಬಲ್ದಿ ಖಾಲಿ ನೋಟು ಕೊರ್ದು ಕಡಪುರಿಯಂಡ ಪಾಸ್ ಐದು ಚಿಲ್ಲರೆ ಕನ ಪಂಡ ಬಿಲ್ಕುಲ್ ಕನರೆ ಸಾಧ್ಯ ಇಚ್ಚಿ ಎನ್ನ ಮೀನು ಫೈನಲಿ ಬತ್ತನ್ ಸ್ಪೀಚ್ಲೆಸ್ ಎನ್ನಮ್ಮ ಸ್ಪೀಚ್ಲೆಸ್ ಅರೆ ನಾ ಬಾಯಿಡ್ ಶಬ್ದನೇ ಇಜ್ಜಿ ದಂಬಿಜ್ಜಿ ಇರೆಗ್ ಅತ್ತ ಎಂಕ ಕಣ್ಣಿನಿ ಎಂಕ ಕಾಣ್ತೀನಿ ಓ ಡನ್ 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 ಇತ್ತೆ ಮೀನ್ ಮನ್ಪರಮ್ಮ ಮುರು ಮೀನ್ ಪತ್ತೊಂದು ಬತ್ತೆ ಒಂಜಿ ಕಿಲ ಮೂಜಿ ಸೀಡಿ ಮೀನ್ ಪತ್ತೊಂದು ಬತ್ತೆ ಅಲ್ಪ ಬರೀಟ್ ಒಂಜಿ ಬಂಗುಡ ಇತ್ತನ್ ಬರೀಟ್ ಒಂಜಿ ಬಂಗುಡೆ ತೂದು ಏನಾನೆ ಅತ ತುಯ್ಯೆ ಅವು ಏನಾನೆ ತೂ ಒಂದಿತ್ತನಮ್ಮ ಮಲ್ಲ ಬಂಗುಡೆ ಫ್ರೆಶ್ ಇತ್ತನು ಇಂಚ ಮುಟ್ಟುನಾಗನೆ ಎತ್ತೇರೆ ಆಯ್ ಕೊಂಜೇನು ಮತ್ತೊಂದು ಬತ್ತೆ ನನ್ನ ಈ ವಿಡಿಯೋ ತೂದು ದೀಪಕ್ ಎಂಕ್ ಬಂಗುಡೆ ದೀತು ಜೋಲು ಪಂಡೆಂಡ ನಡ ಉತ್ತರಿಜ್ಜಿ ಈರೆಪ ನೋಡು ಅವು ಧರ್ಮ ಕೊಡ್ತೀನಿ ಎಂಕ್ ಕೊಡ್ತೀನಿ ನೋಡು ಅತ್ತಿದ್ದೆ ಅಂಪಂಡ ಉತ್ತಾವು ಓಕೆ ಸಾರಿ ಮುರು ಮೀನು ಕ್ಲೀನ್ ಮಂತ್ ಕೊಡ್ತೇರ ಒಂಜಿ ಬಂಗುಡೆ ಬೊಕ್ಕ ಮೂಜಿ ಸೀಡಿ ಮೀನು ಉಂಡ ಇನ್ನೊಂಜಿ ಕ್ಲೀನ್ ಮನ್ಪೋಡು ಪೋಯ್ ಕ್ಲೀನ್ ಮನ್ಪೋಡು ನಮ್ಮ ಪನ್ಲೆ ಅವಳೊಂದು ಮೀನ್ ಕಂಡಲು ಬಂಗ್ಳ ಮೀನತ್ತು ಮುಳ್ಳು ಇಜ್ಜನ್ನತ್ತು ಮುರು ಮೀನು ಮೂರು ಏನು ಅವ್ದು ಹಿಂಗು ನೀನು ಯಾರು ಮುಟ್ಟಿದ್ದೇವೆ ಇಂಡಿಯರು ಹೆಂಗೆ ಹೊಂಚು ಮೀನು ಇರೇನ್ ದಿಂಗುಡ ಅವು ಏನಿರ ಮುಳ್ಳು ಇತ್ತುತ್ತಂಡು ಬಾ ಎತ್ತುತ್ತಲ್ಲ ಅವು ಹೆಂಗೆ ತೂನಾಗನೆ ಸಾಕಾಬು ಹೆಂಗೆ ಬರ್ತಾರೆ ಇತ್ತೆ ನಾವು ಮೀನು ಮನ್ಪದ ಹೀಗೆ ಮಾಡ್ಬೋದು ಯಾರು ಮುಟ್ಟೆ ಯಾನ ಮನ್ಪೆ ಈ ಪೋಡಿ ಹೇಳ್ತಿ ಯಾನು ಮುಟ್ಟಜಿ ಯಾನು ಮುಟ್ಟಜಿ ಬಂದಾಯ್ತಾ ಮುಟ್ಟನೆ ಬರ್ಚಿ ಇದೆ ತಿಂಡಿ ಕಂತ ತಿಂಡಿ ಕೂಡ ಬೋಡ 550 ರೂಪಾಯಿ ಇದು ಸಕ್ಕರೆ ತಿಂಪುನು మీరు చక్కర దింపునది ఎరద నీకులు మళ్ళా కండు వీడియో అంతదులే అయ్యో దేవరా సరి సరి యాన్ ಮೀನ್ ಮನ್ಪೇರನ ಓಕೆ ತಿಂಪುಜಿ ನನ್ನ ಸಕ್ಕರೆ ತಿಂಪು ಜರಿಯಾರು ಮಗ ತಿಂಡಿ ತಿನ್ನ ಜೊಲೈಕ ಸಕ್ಕರೆ ತಿನ್ನಿ ಅಂತಾರ ಓಕೆ ಸರಿ ಸರಿ ಯಾನ ಮೀನ್ ಮನ್ಪೆ ತಲೆ ಮೂಜಿ ಸೀಡಿ ಮಿಂದ ತೊಂಡೆ ಒಂದು ಮಲ್ಲ ಮೀನಿ ಅಂಕವೆ ಒಂದು ಅಣ್ಣಗಲ ದೀಪಗಲ ಬೊಕ್ಕ ಒಂಜಿ ಕಿಲ ಮುರುದೆ ತೊಂದು ಮುರುಲ ಮಲ್ಲದಲತ್ತು ಮೀಡಿಯಮ್ ಸೈತ ಚೋಲಿ ದೆಪ್ಪ ಇದೆಯಾನ ಏನನ ತೇಪೋಡು ಕಲ್ಲಡ ಬೊಕ್ಕ ಒಂಜಿ ಕಾಸೆ ಹಣ್ಣು ಬಂಗುಡೆ ಫ್ರೆಶ್ ಇಂಚ ಉಂಡು ಮುಣ್ಣ ನೆತ್ತರ್ ರಟ್ಟುಂಡು ಓ ಪುಚ್ಚೆ ನೀನಲ್ಲ 3 ಐತೆ ಬರೀ ಕೂಲು ಓಕೆ ಇತ್ತೆ ನೆನ್ನ ಸೋಕು ಮಂತದು ಗ್ರೀನ್ ಮಸಾಲ ಮನ್ಪೊಡು ದೀಪಕ್ ಅವನು ಇಟ್ಟಿಜ್ಜಿ ಎಂಕ್ ಮಾತ್ರ ಈ ವಿಡಿಯೋ ತುಯ್ಯಂಡ ಮಾತ್ರ ಓಕೆ ನೆನ್ನಲ್ಲ ಅಶೋಕ್ ಮಂದ ಮನ್ಪೋಯ್ತು ಅದಾನಲ್ಲ ಬಟ್ ನೆನ್ನೊಂದು ಆಲ್ಟ್ರೇಷನ್ ಮನ್ಪೊಡೆ ఒక ಮೂರು ಮೀನ್ಲ ಫ್ರೈ ಮಾಡ್ತಾನೆ ಕಜಿಪು ಒಳ್ಳೆ ಇಜ್ಜಿ ಭಾರಿ ಸಮಯ ಮೀನು ತಿನ್ನಂದೆ ಬೊಕ್ಕ ಮುಟ್ಟತ್ತಿರ ಹಿಂಗೆ ಮೀನು ಮನ್ ಪರಿಸ್ತ ಈ ಕತ್ತಿ ಇದ್ರ ವೈವತ್ತೆ ನಾಪುಜಿ ಇಪ್ಪನ್ ಮೂಜಿ ಆಂಡಲ್ಲ ರಪ್ಪ ಮೀನು ಮನ್ ಪೊಡಿತ್ತೆ ಪುಚ್ಚೆಲ್ಲ ಕಾತೊಂದಿಲ್ಲ ಕರ್ದಿಂಚ ಒಂಜಿ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ದ ಪಾಡ್ರೆ ವೀಡಿಯೋ ಮನ್ಪರೆ ಹೋಯ್ ಈ ಪುಚ್ಚದಾರ ಬೇಕೆಂತ ಬೊಬ್ಬಲ್ಲಿ ಮತ್ತೆ ರೆಂಕೆಲ್ ಊರು ಓಡೆ ಮಾಜಿದ ಮಾರ್ರೆ ತಿಂತಾನ ಮಿನಿ ತಕ್ಕ ಈ ಕೆಲೆಂಜಿಲು ಎನ್ನ ಕಾರ್ಡ್ ಕತ್ತಿಲ ಫುಲ್ಲುಜಿ ಯಾನ್ ಇಂಚ ಮೀನ್ ಮಾಡ್ತಾನೆ ಕ್ಲೀನ್ ಮಾಡ್ಕೊಂತಲೇ ಹಿಂಗೆ ಎತ್ತಿರ್ತಿಲ್ಲ ಇಂಚ ರಟ್ಟು ಮಿಂಕು ಅಮ್ಮ ಏ ಆತು ಸೋಕಿತ್ತನ ಮಾರೆ ತೆತ್ತಿಯನ್ ಅವು ದೆಪ್ಪುನಾಗ ತತ್ತೀನಿ ಅವು ಪಂಡ ಕೈಯ ನಾವು ಊರುಂಡತ ಅವೇನೆ ಚೀಲ್ ಮಂತಿಲ್ಲ ಕಾಂಡು ಶೇ ಒಳ ಮಲ ಮಲ್ಲ ತೆತ್ತಿ ಮಾರೆ ನೇಳಿ ಒಂದೇ
ಹೇಳದಿತ್ತೀನಿ ಊತು ಒಲ್ಲ ಮೈ ಗೋಡ್ ಇಪ್ಪಡ ಅಂಚನೆ ಏನು ಜಾಗ್ರತೆ ಇದ್ದೀವು ఒక ಕೆಲವೇರು ಮೀನುದ ನೆನ್ನು ಬಾಡ್ವೇರು ತೂ ನೆನ್ನು ಕೆಲವೇರು ಬಾಣ್ಣ ತೂತೇನೆ ಮುಂಚೆ ಅನ್ನ ಬಾಡ್ವೆ ಸೇ ಹೆಂಗೆ ತೆತ್ತಿದ್ದಾನೆ ಬೇಜಾರಾಪು ഞാനೊಂಜಿ ಮಂಗೂಸ್ಲೆಕ್ಕ ಮಂತೀನಿ ಪಿಂಕು ಪಿಂಕು ಎನ್ನ ಪುಚ್ಚಿಗೆ ದಾದ ಪುದರೊಂದೆ ಗೊತ್ತು ಚೆವಿ ಅಂತಿಕ್ಕಿನ ಪುದರಲ್ಲೆಪ್ಪು ಮಿಂಕು ಪಿಂಕು ಚಿಂಕು ದಾದೊಂದೆ ಇಜ್ಜಿ ಎದುಡಿತ್ತನ ಪಿಲ್ಲು ಲಾಸ್ಟ್ ಗೋಕೊಂಡಿದ್ದೀನ ಮ್ಯಾವ್ ಮ್ಯಾವ್ ಇಡಬಲ ಮ್ಯಾವ್ ಮ್ಯಾವ್ ಇಡಬಲ ಅಂಚನೆ ಮಾಡ್ಕೊಂಡು ಕದಾದ ಅಣ್ಣ ಬತ್ತೆ ನಾನು ಇತ್ತ ಅಣ್ಣ ಬರ್ಪೆ ಮಾರೆ ಒಣಸುಗು ಎನ್ನ ಮುಳ್ನಲ್ಲ 3 ದಾತುಜಿ ಯಾನ್ ಪೂರ ಮೀನ್ ಮಂತದಾಯಿ ಬೊಕ್ಕ ನಿಕ್ಲ ಎದುರುಗು ಬರ್ಪೆ ಅವಂದ ಒಂದು ಪೂರ ಮೀನ್ ಮಂತದ ಕ್ಲೀನ್ ಮಂತದ ಬರ್ಪೆ ಇಜಿ ನನ್ನ ಇತ್ತೆ ಪಾತಿರು ಒಂದು ಮೀನ್ ಮಂತಿಂದ ಲೇಟ್ ಅವು ಅನ್ನಾಗಿತ್ತೆ ಒಣಸುಗು ದಾಲ ಇತ್ತಂದ ಅಮ್ಮ ಅವು ಪುಚ್ಚ ಹೋಲುಂಡಿಯೇ ಆಯ್ಕೆ ಬರ್ತಾ ಆಯ್ಕೆ ಕೊರ್ರ ಬಂಜಿಗ ಐನಿಂಚಿ ಕಡಪುರ್ಲೆ ಪಾಪ ತೌಲ ಎಕ್ಕಳು ಈತು ನೆಲ್ಲ ತೆತ್ತಿ ಮಾರ ತಿಂಡ್ರಾಯ್ತನ ತಿಂಪೇನ ಎಸ್ ಆಂಟ್ ನಾನು ಸೋಕ್ ಮಂತ ಕ್ಲೀನ್ ಮಾಡ್ಕೊಂಡು ಮಾರ ಇತ್ತ ಇಟ್ಕೊಂಡು ಹೆಂಗೆ ಅವು ತೆತ್ತಿದ್ದಾನೆ ಬೇಜಾರಾಪು ಓಕೆ ಸರಿ ಕ್ಲೀನ್ ಮಂತ ಅಂಡ ಕಿಟಾಯಿಡೆ ಸಾರಿ ಐನ್ ಪೂರ ರೆಂಕೆ ತೆತ್ತಾಂಡೆ ಸೋಕಡೆ ಕ್ಲೀನ್ ಮಂತ ಒಂದುಲ್ಲೆ ನಾನು ಕ್ಲೀನ್ ಮಂತದ್ದು ಬೊಕ್ಕ ಬರ್ತಾನೆ ಕ್ಲೈ ಎದುರುಗು ನೀನು ಮೊರೆತದೀಯ ಬೊಕ್ಕ ಈ ಮೀನಿ ಎಂಚ ಮೊರೆತ ಎಂದು ನಿಕ್ಲೆಗೆ ಡೀಟೇಲ್ ಬೋರ್ಡ್ ಒಂದಿಜ್ಜ ನಿಕ್ಲೆ ಪೂರ ಗೊತ್ತುಂಡತ ರೆಡಿ ಪೌಡರ್ ಡೇ ಅನ್ ಪಾಡ್ದು ಮೀನು ಕಾಯ್ಪುನ ಮಸಾಲ ಫ್ರೈ ಮನ್ಪುಗ ಅಂದ ಅವು ಇಂಚಿನ ಮೀನ್ದ ಮಸಾಲ ಫ್ರೈ ಪೊಡಿ ಇಪ್ಪುಣದ ಐನ್ ಪಾಡ್ದು ಐಕ್ ಲಿಂಬೆ ಪುಲಿ ಪಾಡೆ ಒಂಜಿ ಬೊಕ್ಕ ಒಂತೆ ಉಪ್ಪು ಬೊಕ್ಕ ಮಂಜಲ್ದ ಪೊಡಿ ಪಾಡ್ದು ಶೋ ಕೂಡ ಕಲತದ ದಿಯೆ ಇಂಕ ಪನೀರೆಲ್ಲ ಬರೋಂದಿಜ್ಜಿ ಮಾರೆ ಕರ್ಮ ಇತ್ತೆ ಇಂಕಲು ಬಂಗುಡೆ ಮ್ಯಾರಿನೇಟ್ ಮಲ್ಪುಗ ಇನಿಯ ನಮ್ಜಿನಿಗ್ಲೆಗ್ ಸ್ಪೆಷಲ್ ಇಂಟರ್ನೆಟ್ ಪೂರ ಬಾರಿ ರನ್ನಿಂಗ್ ಉಂಡು ಈ ರೆಸಿಪಿ ನೀನು ಟ್ರೈ ಮಾಡ್ಕೊಡೊಂದುಲ್ಲ ಪಚ್ಚೆದ ಮಸಾಲ ಫ್ರೈ ಬಂಗುಡೆ ಮಸಾಲ ಫ್ರೈ ಓಕೆ ಬರೀಟಿತ್ತಿನ ಬಾಜನನ್ನು ಪೂರ ಇಗ್ನೋರ್ ಮನ್ಪುಳೆ ಓಕೆ ಕನ್ನಟ ಲಿಂಬೆ ಪುಲಿ ಪೂರ ಉಂಡು ಅವು ತೋಜುಜಿ ಮಲ್ಲಿಜ್ಜಿ ಫಸ್ಟ್ ಗೊಚ್ಚುವೆ ಓಕೆ ಫಸ್ಟಿಗೆ ನೆಕ್ಕಿತ್ತೆ ಉಪ್ಪು ಮಾಡುವೆ ಅರ್ಧ ಸ್ಪೂನು ಕೊಡಕ್ಕೇನೆ ಓಡದ ಆಯ್ತು ಉಪ್ಪು ಬಾಡಿಯ ಲಿಂಬೆ ಪುಲಿ ಕನಪೆ ಒಂಜಿ ಲಿಂಬೆ ಪುಲಿ ಕನತೆ ಬಟ್ ಒಂಜಿ ಪಾಡೊಡೆತ್ತೆ ಒಂಜಿ ಬಡ್ಚೊಡರಟ್ಟು ಒಂಜಿ ಅರ್ಧ ಪಾಡದ ಯಾವ ಬಿತ್ತು ಪೂರ ತೆಪ್ಪೊಡು ಮಾರೆ ಲಿಂಬೆ ಪುಲಿ ಪರ ಪಾಡಿಯ ಅರ್ಧ ಪಾಡಿಯ ಫುಲ್ ಪಾಡ್ದಿಚ್ಚಿ ಅಣ್ಣ ಪುಳಿ ಅಣ್ಣನೇ ಶೋಕು ಬಂಗುಡೆದ ಫ್ರೈ ಏನು ಬಾಯಿಗೆ ನೀರು ಬರೋದುಂಡು ಸತ್ಯ ಉಪ್ಪು ಪಾಡಿಯದ ಒಂದು ಮಂಜಲ್ದ ಪುಡಿ ಅಡ್ಗ ಎಸ್ ಇತ್ಯ ಬೊಕ್ಕದಾದ ಪಾಡ್ರಿ ಬೊಕ್ಕದೇನಪ್ಪ ಒಂದು ಜಿಜ್ಜಿ ಈತೆ ಪಾಡ್ದು ಆ್ಯಂಡ್ ಶೋ ಕೂಡ ಇಂಚ ಉಪ್ಪು ಆತ್ರಪ್ಪ ನೀರಾಯಿನ್ ತುಳಿಗೆ ಭಯಂಕರ ಮಾರೆ ಸ್ಪೆಷಲ್ ಉಂಡು ಮಾತ್ರ ಯಾನು ವರ ಟ್ರೈ ಮಂದೆ ಮಾರೆ ಪಚ್ಚೆದ ಅಣ್ಣ ಒಂದು ಭಯಂಕರ ಸ್ಪೆಷಲ್ ಅನ್ನಾಣ ಇಂಕ ಓಕೆ ಡನ್ ಒಂದು ಇಪ್ಪಡು ಅದನ್ನ ಟೆಂಕುಲಂಚಿ ಮಸಾಲೆ ರೆಡಿ ಮನ್ಪುಗ ಪಚ್ಚೆ ಮಸಾಲೆ ರೆಡಿ ಮನ್ಪುಗ ಟಿನ್ ಓಕೆ ಮಸಾಲೆ ಮಲ್ಪರೆ ಒಂಜಿ ಮಿಕ್ಸಿದೆ ತೊಂದು ಕಿನ್ಯ ಐಕ್ ರಡ್ಡಿಗೆಲ್ಲು ಬೇವ್ರೆ ರಡ್ಡಿಗೆಲ್ಲು ಬಂಡ ಇಡಿಗೆಲ್ಲತ್ತು ಒಂದು ಇಂಚ ಉಂಡದ ರಡ್ಡಿ ಎಸಲು ಎಸಲು ಪಾಡಿಯ ಪಂಡ ಒಂಜಿ ಬಂಗುಡೆ ಉಂಡು
ಬೊಕ್ಕ ಒಂತೆ ಕೊತ್ತಂಬರಿ ಪಾಡಂದಿಲ್ಲ ರಡ್ಡು ಕಾಯಿ ಮುಂಚಿ ಒಂದು ಭಯಂಕರ ಖಾರ ಉಂಡಾಡ ಖಾರ ಅಂಡನೆ ಶೋಕ ಆಪನು ಒಂಜಿ ತುಂಡು ಶುಂಠಿ ಬೊಕ್ಕಂತೆ ಬೆಳ್ಳುಳ್ಳಿ ಇದು ಬೆಳ್ಳುಳ್ಳಿ ಓಕೆ ನೆಟ್ ಸ್ಪೆಷಲ್ ದಾದ ಪಂಡ ಯಾನ ಸ್ಪೆಷಲ್ ದಾದ ಪಂಡ ಮೀನಿಗೆ ಪಾಡೋಣ ಮೀನಿಂದ ಕಜಿಪುಗೆ ಪಾಡೋಣ ಸಾಮಾನು ಅಂದ್ರೂ ಪಾಡೋದಿಲ್ಲ ಒಂತೆ ಕೊತ್ತಂಬರಿ ಪೊತ್ತುದಿನ ಕೊತ್ತಂಬರಿ ಅಂತ ಅರ್ಧ ಸ್ಪೂನ್ ಆತು ಬೊಕ್ಕ ಒಂತೆ ಮೆಂತೆ ಪಾಡ್ಗ 4 ಮೆಂತೆ ಬೊಕ್ಕ ಚೂರು ಜೀರ್ದರಿ ಪಾಡ್ಗ ಇಂಕಿತ ಓಮ ಒಂದು ತಿಕ್ಕೊಡಿ ಮಾರಿ ಏಕಂದ್ರೆ ಇಂಕ ಓವಾಡಲು ಒಂದು ತಿಕ್ಕೊನೆ ಇದ್ದೆ ಒಂಚೂರು ಜೀರ್ದರಿ ಪಾಡ್ಗ ಚೂರು ಈತೆ ತೋಜಿನ ಚೆಕ್ ಈತೆ ಮಾಡಿಯ ಓಮ ಅಮ್ಮ ಓಮ ಉಂಡು ಎಡ್ಡೆ ಮುಂಚಿದೆ ಎಡ್ಡೆ ಮುಂಚಿಲ್ಲ ನಾಲ್ ಪಾಡೋಡಿ ಅವಳು ಖಾರ ಆಲ್ರೆಡಿ ಉಂಟು ಮಾರೆ ಅವಳು ಕಾಯಿ ಮುಂಚಿ ಖಾರ ಉಂಡು ಈಗಿನ ಕಾಯಿ ಮುಂಚಿ ತೆಪ್ಪೊಡೊಂಜಿ ಏನೊಂಚೂರು ಒಂದು ಪಾಡೋದಿಲ್ಲ ಓಮ ಚೂರು ಓಮ ಓ ರಡ್ಡು ಪಾಡ್ರೆ ಖಾರ ಉಂಡು ಎಕ್ಕಡ ಚಟ್ನಿ ಮಂದ ತಿನಿಯರ ಹಾಪುಜಿ ಅಪ್ಪಣ ಒಂಜಿ ಕಾಯಿ ಮುಂಚಿ ಚೆಕ್ ಒಂಜಿ ಕಾಯಿ ಮುಂಚಿ ಪಾಡುವೆ 4 ಎಡ್ಡೆ ಮುಂಚಿ ಪಾಡ್ಗ ಸ್ಪೆಷಲ್ 4 ಪಂಡ ಜಾಸ್ತಿ ಪಾಡಿ ಎಂಕ ಖಾರ ಖಾರ ಅವಳು ಸೂಪ ಬೊಕ್ಕ ಈತೆ ನೆನ್ನ ನೀರು ಪಾಡಂತೆ ಫಸ್ಟ್ ಸಣ್ಣ ಮಣ್ಪೆ ನಿಕ್ಕದಾಲ ಪಾಡ್ರೆ ಬಾಕಿ ಅವರಿಂದ ಇಜ್ಜಿ ದಾಲ ಇಜ್ಜಿ ಈತೆ ಬೊಕ್ಕ ಪುಳಿ ಮಾತ್ರ ಬೊಕ್ಕ ಪಾಡುವೆ ನಾರೆಪ್ಪಗು ತೂದು ಈತೆ ನಿತ್ಯ ಸಣ್ಣ ಮಂತಂದು ಬರ್ಪೆ ಚಾಂಡತು ಲೈಕ್ ಒಂಚೂರು ನೀರು ಪಾಡ್ಗ ಕೂಡ ಸಣ್ಣ ಅಂತಂದು ಬರ್ತೆ ಇತ್ತೆ ಮೂಲಿ ಅನೊಂಜಿ ಬಾಡ ದಿನ ಇರದೆ ತಂದೆ ಐಕ್ ಮ್ಯಾರಿನೇಟ್ ಮಂತಿನ ಬಂಗುಡೆನ್ ಪಾಡೊಂದುಲ್ಲೆ ಮೊಕ್ಕೈತ ರಸ ಪುರ ಉಂಡತ ಉಪ್ಪುದ ಪುರ ಉಪ್ಪು ಪುಲಿ ತನ್ಸ ಪೂರ ಐಕೆ ಪಾಡೊಂದುಲ್ಲೆ ವೇಸ್ಟ್ ಆರಲ್ಲಿ ಓಲ ನೆಕ್ಸ್ಟ್ ಮಸಾಲೆ ಉಂಡತ ಕಡಿದಿನ ಐನ್ ಪಾಡೊಂದುಲ್ಲೆ ಅವು ಸಣ್ಣ ಆಯರಣಿಕೆ ಹಿಂಗೆ ಮಾರದ ಎಂದು ಗೊತ್ತುಜ್ಜಿ ಬಟ್ ಮಲ್ಲ ಇಜ್ಜಿ ಸತ್ಯ ದೇವರನಾಜ ಇಂಚಾವುದು ಗೊತ್ತಜ್ಜಿ ಕೆಟ್ಟಿದಿಂಡೆ ಯಾರು ಖಾರಾತ ನಂದಾಪುಂಡು ಕಮ್ಮೆನೆ ತುನಾಗನೆ ಗೊತ್ತಾವು ಮಸಾಲೆ ಚೂರು ಜಾಸ್ತಿ ಇಲ್ಲ ರೋಜು ಉಪ್ಪು ಅಂತ ಆ್ಯಡ್ ಮನ್ಪು ನಿಕ್ಕ್ಯಾನ ಉಪ್ಪುಲ ಚೂರು ಪುಳಿಲ್ಲ ಆ್ಯಡ್ ಮನ್ಪುಗನ ಅಂತ ಚೂರು ಉಪ್ಪು ಪಾಡಿಯ ఒక ఎక్కడంగా అర్ధ గంట ఇత్తనత అర్ధ గంట ಅರ್ಧ ಒಂದು ಅವು ಪುಳಿನ ನೆಕ್ಕೆ ಪಾಡೊಂದುಲ್ಲೆ ಹುಲಿ ಅಮ್ಮೆಯರಲ್ಲಿ ಸತ್ಯ ಒಂದು ನೀರಾನು ಮೆಂತಿನಾರ ಜನ ಏರ್ಲ ಇಜ್ಜೇರು ಅಂಚದು ಯಾನಾಯ್ತ ತಿನ್ಪುನು ಎಂಕ ನಡಕ್ನು ಎಂಚಲ ಇತ್ತ నేను ಸೋಕು ಮಂದು ಕಡೂಲು ಕನಾರ ಪೋನಾಗ ಈತು ಗೊತ್ತಾಂಡಿ ಕೆಂಪು ಕೆಂಪುದ ನೂಲು ತಿಕ್ಕಣವೆ నేను కట్టువే ఇవేర మనీ పంద గుళ్ళు ఏమూలు కట్టు ఇంచ మంట ఇచ్చాడులే ఇంచ కట్టిన షార్ట్ అప్పుడు ఇంచ కట్టుగా దాదాపు నుంచి సర్కస్ మన పరే పోందులే ఫైనలీ రెడీ అలా ఇంకా అయిపో ಹೌದಾನೆ ತರಕಾರಿ రెడీ ಮಣ್ಣದ ಕಾವಲಿ ಅಂತ ಕೇಳಿದ್ದೆ ಎಣ್ಣೆ ಪಾಡೊಂದುಲ್ಲ ಇತ್ತೆ ಎಣ್ಣೆ ಪಾಡಿ ಬೊಕ್ಕ నేను ಮರ್ತಿದ್ದೀನಿ ಎಂದಿ ಓಡು ಮಾರೆ ಸ್ಟ್ಯಾಂಡ್ ಕೊಂದ ಉಳ್ಳಿಯೇ ಉಪ್ಪು ಜಾಸ್ತಿ ಪಾಡೋದು ಇದೆ ಲೋ ಫ್ಲೇಮ್ ಅದು ಬೇಯೋಡಿತ್ತೆ ಸೋಪುಡು ಫ್ಲೇಮ್ ಅದು ತೂಕೊತ್ತಾರೆ ಹೋಯ್ನಿ ಒಂಜಿ ಮಡಲ್ ಪಾಡ್ದು ಜೋರು ಕೊಟ್ಟು ಮಾರೆ ಮೀನು ದಾದಾತನ ಅಂದು ಗೊತ್ತಿದ್ದೆ ಕಪ್ಪಾತನ ಬೊಲ್ದಾತನ ಅಂದು ಗೊತ್ತಿದ್ದೆ ಬಟ್ ಬೇಯೊಂದುಂಡು ಮೀನು ಮಾತ್ರ ಇತ್ತು ನನ್ನ ಮಗತು ಪಾಡೋಡು ಕೈಟತ್ತು ಕೈಲಿಡ ಕಾಯಿ ಮತ್ತೆ ಬಂಗುಡೆ ಮೂಲು ಸೀಡಿಂಗ್ ಬೊಕ್ಕೊಂಚು ಮುರುಂಗಿನಕಾಯಿ ತೊಗೊಂಡಿಲ್ಲ ಬೊಕ್ಕೊಂದು ಬರೀ ಬಂಗುಡೆ ಜೊತೆ ಐಕೊಂಚೂರು ಮಸಾಲೆ ಕಮ್ಮಿ ಆಗ್ತದೆ ರೆಡಿ ಉಂಡು ಒಣಸಗ
ಮೀನು ಫ್ರೈ ಅದಾಂಡು ಟಂಟಡಾನ್ ಒಂಚೂರು ಸೇಪೋಟ ಆತನ ಮೀನಿಂದ ಚೂರು ಲೈಟ್ ಹಿಡ್ ಕರ್ಚಿಂದ ಇಸ್ ಓಕೆ ಬಟ್ ಒಂದು ಮಾತ್ರ ಕಮ್ಮೆನೆ ಮಾತ್ರ ಉಂಟು ಸೂಪರ್ ಉಂಡು ಸಂಬರ ಕಮ್ಮೆನೆ ಬರ್ಪುಡು ಮಕ್ಕ ಮೀನಿಂದ ತೆತ್ತಿ ನೆಕ್ಕು ಚೂರು ನಾವು ಪುಲಿ ಉಂಟುಗ ಪುಲಿ ಉಂಟಿಯ ಬಂಗುಡೆ ಜಾಸ್ತಿ ಬಿತ್ತಲ ಪೂರ್ಣ ಆಕೆ ನನ್ನ ತಿನ್ನೋಡೆ ಯಾನಿತ್ತ ಉಣರೆ ಪೋಂದುಲ್ಲೆ ಮೀಂದ ಕಜ್ಬು ಸಾರಿ ಮೀಂದ ಫ್ರೈ ತಿನ್ನೊಂದುಲ್ಲೆ ಈತಲೆ ಅಂಕೆ ನೊಪ್ಪು ಅಂತೆ ಮೀನು ಜಾಸ್ತಿ ಉಂಟು ಫಸ್ಟ್ ಗೋಯಿನ್ ಟ್ರೈ ಮನ್ಪುಗ ಬಂಗುಡೆ ಟ್ರೈ ಮನ್ಪುಗ ಈ ಮನೆ ಬಂದು ಸೀರಿಯಸ್ಲಿ ಈ ಪುಚ್ಚಲು ಇತ್ತಾರೊಂದಿಲ್ಲ ನಾನೊಂದು ಅನುಭವಿಸರೆಲ್ಲ ಬಿಡೊಂದಿಜ್ಜಿ ಮೀನು ಎತ್ತು ಶೋಕುಂಡು ಪಂಡ ನೆಕ್ಸ್ಟ್ ಗ್ಯಾರಂಟಿ ಟ್ರೈ ಮಾಡ್ತೇನೆ ನಿನ್ನೆ ಸೂಪರ್ ಮಾರೆ ಖುಷಿಯಾಗಿ ನಿಖುಲ್ ಅವರೇ ಟ್ರೈ ಮಾಡ್ಬಲೆ ನಾಳೆ ಪೂರ ಪಾಡೆ ಅಂತೂ ಯಾರದ ನೀವು ಪೂರಿ ನಾನು ಲಾಸ್ಟಿಗೆ ಬಂಗೋಡೆ ಪೆಂಡಿಂಗ್ ದೀಪ ಒಂದು ಸಿಡಿ ಮೀನು ಸೂಪರ್ ಉಂಡು ಮಾರೆ ಹೆಂಗೈತೆ ಪರಿಮಳ ಇಷ್ಟ ಮಸ್ತ್ ಲಾಸ್ಟ್ಗೆ ಮೂರು ಮೀನು ಸೂಪರ್ ಉಂಡು ನನ್ನ ಪೂರಯ್ಯನ ಉಂಡುದು ಬರ್ತಾರೆ ಪಯ್ಯ ನಿನ್ನ ಪೂರಯ್ಯನಿತ ಉಂಡುದು ಬರ್ತಾರೆ ನಿಕ್ಲೆ ಒಣೆ ಸಾಯಿ ಬೊಕ್ಕ ತಿಕ್ಕುದೆ ಪೆಂಡೆಂಗ್ ಅನುಭವಿಸುದು ನೋಡು ಪಾತಿನಾಗ ನಾಳೆ ಇಲ್ಲ ಟ್ವಿಸ್ಟ್ ಆಗೋದುಂಡು ಮೀನು ತೂನಾಗ ನಿಕ್ಲೆಗೆ ಆಸೆ ಕೂಡ ಅಂದ ಸತ್ಯವಲ್ಲಿ ಮಂತು ತಿನ್ನಲೇವೆ ಬಂಜಿನಿಲ್ಲಿ ಈಕೆ ಒಣಸ್ ಮತದ ಅಡಿಯನ್ನ ಮೀನಂತೂ ಸೂಪರ್ ಇತ್ತದು ಬಂಗುಡೆಡ ಅರ್ಧ ಮಾತ್ರ ಅಣ್ಣನಕ್ಲೆಗೆ ತೀಯ ಹೊಸತ್ ಮನ್ಪುನತ ಸ್ಪೆಷಲ್ ಮಲ್ಪುನತ ಅಂಚಾದ ಓಕೆ ನನ್ನ ಯಾನ ಈ ವಿಡಿಯೋ ನೀಡಿಗೆ ಮುಕ್ತಾಯ ಮಲ್ಪ ಹೆಂಗೊಂಜಿ ಜಿಯೋ ಹಾಟ್ಸ್ಟಾರ್ ಟಂಗ್ಡಿ ಸ್ಟೈಲ್ ಅಂಚ ಐಟ್ ಒಂದು ಶೋಕದ ಮೂವಿ ತೂಪೆ ಓಕೆ ದಾಲವಲ್ಲೇ ಅಮ್ಮನ ಇಲ್ಲಡು ಉಣ್ಪುನು ತಿನ್ಪುನು ಜೆಪ್ಪುನು ఒక టీవీ తూపును మొబైల్ తూపును ముందే వేలే ಏರ್ನೆಲ್ಲ ರಗಾಲೆ ಇಜ್ಜಿ ನಮ್ಮಾತಿಗೆ ಅದು ಬಂದ್ಪೇರು ಅಂದದ ಅಂದಾಡ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಬಂದು ಪಲ್ಲೆ ಅಂಡಲ ಒಂಜಿ ಲಾಸ್ಟ್ ಟೈಮ್ ಬಂದಿತ್ತು ಅದಂದು ದಾಲೆ ಇಜ್ಜಿ ಕುಡೋರ ಬಂದ್ಪೆ ಅವಂದ ಓಕೆ ಡನ್ನ ಪಣ್ಣ ಈ ವಿಡಿಯೋ ನಿಡೆಗೆ ಮುಕ್ತಾಯ ಮನ್ಪುಗ ನಿಕ್ಲೆಗೆ ನೆಕ್ಸ್ಟ್ ಟೈಮ್ ಕುಡಂಜಿ ವಿಡಿಯೋ ತಿಪ್ಪ ಅದನ್ನಿಟ್ಟ ನಿಕ್ಲೆ ಮಾತಾಡಿಗ್ಲ ಟಾಟಾ ಬಾಯ್. Take care. See you.